साक्षादात्मा नित्यं व्रतं मत्मे सत्यं मत्मे अवत्वं नवभक्तारं नवश्रोतारं नवदातारं आनन्दमयत्वं ब्रह्ममयं सच्चिदानन्दात्मा ज्ञानमयो विज्ञानमयो
गणादीं पूर्वकारेण रुद्धं एतत्पदमनुस्वरूपं गकारः पूर्वरूपं गकारोद्यवृतबन्धे वेषा गणेशविद्या गणकृषिः निजिद्गायत्री छन्दः श्रीमहागणपतिर्देवता ओं गणपतये नमः एकदन्ताय विद्महे वक्रतुण्डाय धीमहि तन्नो दन्तिः प्रचोदयात् एकदन्तं चतुरहस्तं वाशं कुशधारिणं व्रतं च व्रतं हस्तेरबिभ्राणं मोषपद्मजं रक्तं लम्बोदरं शूर्पकर्णकं रक्तमाससं रक्तबन्धानरुद्धाङ्गं रक्तपुष्पैः सुपूजितं भक्तानुकुम्बितं देवं जगत्कारणोच्चतं चाविर्भूतं च तस्यादो प्रकृतेः पुरुषात्परं एवं ध्यायति यो नित्यं च योगी योगिनां वरः नमो प्रातपतये नमो गणपतये नमस्ते प्रबन्धनाय एकदन्ताय विघ्ननाशिने जगदताय श्रीवरव्रतमूर्तये नमः ॐ भद्रं कर्णैः विष्णुयां देवाः अहं शूरानहं वागीशानहं सिद्धानहं दूर्वादिल्वप्यानहं फलापुष्पायाश्चक्ष्मणीः बृहस्पतिः प्रसूतात्तानां चन्दं हदस्वाहा ॐ इदं फलं मया देव स्थापितं प्रदत्तवान् तेन मे सफलावाप्तिर्भवेच्चिन्नयन्ति अयं चक्षुं मया देव स्थापितं प्रदत्तवान् तेन मे सफलावाप्तिर्भवेच्चिन्नयन्ति अयं पुष्पं मया देव स्थापितं प्रदत्तवान् तेन मे सफलावाप्तिर्भवेच्चिन्नयन्ति अन्तरिक्षः महरे च स्वाहा वायवेऽन्तरिक्षावादाय नमः ॐ नक्षत्रेभ्यः स्वाहा चंद्रमसे नक्षत्रेभ्यो दिभ्यो महदाय नमः ओं भू स्वाहा अग्नेय नमः ओं भुव स्वाहा वायवे नमः ओं स्वाहा सूर्याय नमः ओं भूर्भुव स्वाहा प्रजापतये नमः पुनमदिश्रुतसमुद्रे हृद्या अन्तरायुषी स्वाहा अध्याय नमः ओं मूर्धानं दिवो रथिं पृथिव्यापि ईश्वानप्रदाजातमग्निं कविगिं तानि प्रथमान्य आसन् ते हनाकं महिमानस्तजन्त्यपूर्वे साध्यासन्ति देवाः स्वाहा देवेभ्यः नमः ज्येष्ठराजं ब्रह्मणां ब्रह्मणस्पत आनशृण्वन्नोतिभिस्सिदधादनं स्वाहा श्रीमहागणाधीश्वराय नमः ओं चत्वारशृङ्गात्रयोश्च पादाद्वेशीर्षे सप्तहस्त आसोऽस्यां त्रिदआबद्धो वृषभोरवीति महोदेवोऽप्यां आविवेश स्वाहा अग्नेय नमः इन्द्राय राजपते स्वाहा अग्नये ज्योतिपते स्वाहा यमाय धर्माधिपते स्वाहा नृदयक्षोधिपते स्वाहा वरुणाय जलाधिपते स्वाहा वायुवे प्राणाधिपते स्वाहा सोमाय नक्षत्राधिपते स्वाहा ईशानाय विद्याधिपते स्वाहा ब्रह्मणे लोकाधिपते स्वाहा अनंताय नागाधिपते स्वाहा ओं स्वाहा अग्निवर्णाय स्वाहेन्द्राय गुरुभ्यः स्वाहा देवेभ्यो हरिः ओं गुरुवे नमः गुरुब्रह्मा गुरुविष्णु गुरुसाक्षात् महेश्वरः
प्रार्थनां समर्पयामि मङ्गलं भगवान् विष्णुः मङ्गलं गुरुनः मङ्गलं देवगीपुत्रो मङ्गलं गरुडध्वजः सर्वमङ्गलमाङ्गल्ये शिवे सर्वार्थसाधिके शरण्ये त्र्यम्बके गौरि नारायणोऽस्ते विघ्नेश्चाच्युतगोविन्दामाधवानन्दकेशवां कृष्णविष्णुऋषिकेश वासुदेवास्ते विघ्नेश्वराय नमः विघ्नेशं सपर्शुलाक्षिपटिकातं तुल्लसल्लुड्गीः दोर्भिः पाशः शनिस्वतं वरदाढ्यैर्वाचतुर्भृतं शुण्डाद्गाहितवीर्यपूरमुरुकुक्षिं त्रिक्षणं संस्मरेत् सिन्दूराभासं दिशकलं त्यागल्पाज्ञातं श्रीमहागणाधीश्वराय नमः विनाडिकेरविनायकहोमपूर्णाहुतिमुहूर्तं सुमुहूर्तमस्त्वीति भवन्तो इत्यनुगृह्णन्तु पूर्णाहुतिमुहूर्तं सुमुहूर्तमस्तु ॐ अर्जुमात्रमुत्थुर्वनधाय ज्योतिष्युक्तक्षितिजक्षितिजवानां ततं प्रियः राजाधिराजाय प्रसत्याहि मे नमो वयं वेश्मणाय कुर्महे समेकामहं कामकामाय मह्यं रामेश्वरो वेश्मणो दशातु धीराय वेश्मणाय महाराजाय नमः चित्तनाभिप्रिमालयन्तां न्यायेण मार्गेण वैश्याः गों ब्राह्मणेभ्यः शुभोक्तिनित्यं लोकानुष्ठात्मनो भवन्तु काले वर्षदवर्जन्यः पृथिवी सस्यानि देशोऽयं शुभहेनां ब्राह्मणस्मद्भयाः अपत्रापुत्रहस्तं पुत्रिणः सन्तुपौत्रिणः अदनादुरासं जीवं देवाञ्जलं संसङ्गम् स्वस्ति ईर्ष्यं आयुष्यं तेजः आरोग्यं देहि मे भव्यवाहन देहि मे गणनायक विघ्नेश विधि मार्ताण्ड चन्द्र उपेन्द्र इंद्र वंदिता नमो गणपतये तुभ्यं ब्रह्मणां ब्रह्मणस्पते यानि कानि च पापानि जन्मान्तर्गतानि जातानि तानि विनश्यन्ति प्रदक्षिणपदे पदे लाभोऽहं पापबाणादापरत्मा पापसन्तमात्माहिमान्तपयादेव शरणागतवत्समान्यता शरणं नास्ति
अरे
ಬೇರೆ ವ್ಯತ್ಯಾಸ ಇನ್ನು ನೀವು ಸಂಪೂರ್ಣವಾದ ಸ್ವೀಕಾರ ಮಾಡಿ ನನ್ನ ಕುಟುಂಬ ಸಂಸಾರ ಉತ್ತರದ ಅಭಿವೃದ್ಧಿ ಗ್ರಾಮದ ಮಾತಾ ಜನಗಳಿಗೆ ಉತ್ತರದ ಅಭಿವೃದ್ಧಿ ಆಡುವುದು ತಂದು ದೈವದ ಮೇಲಿನ ದೈವಿಕ ಸಾನ್ನಿಧ್ಯ ಅಂದರೆ ತರವಾಡದಲ್ಲಿ ದಿನ ಶಂಕುಸ್ಥಾಪನಾ ಕಾರ್ಯಕ್ರಮ ಇತ್ತೆ ನಡ್ತಾ ಬರ್ತದೆ. ನಮ್ಮ ಪೂಜ್ಯರಾಯನ ಬ್ರಹ್ಮಶ್ರೀ ಉಚ್ಚಲತ್ತಾಯ ಪದ್ಮನಾಭತಂತ್ರಿ ನೀಲೇಶ್ವರ ಮೇರನ ದಿವ್ಯ ಹಸ್ತರು ದಿವ್ಯ ಮಾರ್ಗದರ್ಶನಗಳು ಆ ಕಾರ್ಯಕ್ರಮ ಮೂಲ ನಡ್ತದೆ. ಇಡೆಗೆ ಮಸ್ತ್ ಜನ ಕುಟುಂಬಸ್ಥರು ಬಂಧು ಬಾಂಧವರೇ ಊರ್ದಕ್ಕಲು ಅದ್ಬೇರೆ ಪೂಜ್ಯರು ಮಾತ್ರ ಬತ್ತ ಸೇರ್ತಾರೆ. ಈ ಇತ್ತೆ ಸಭಾ ಕಾರ್ಯಕ್ರಮ ಅಂದತ್ತು ಅಂಡ ನಿಕ್ಲೆ ಮಾತ ಒಂಜಿ ಮಾರ್ಗದರ್ಶನ ಮನ್ಪೆರೊಳ್ಳೆ ತಂತ್ರಿವರ್ಯರೇ ಆರನೇ ದುಂಬತ್ತ ಈ ಕುಟುಂಬದ ಪರವತ್ತಲ ಮುಲ್ಪದ ಸ್ಥಾನೀಯ ವ್ಯಕ್ತಿಗಳ ಪರವತ್ತಲ ಹೃತ್ಪೂರ್ವಕ ಸ್ವಾಗತ ಅಂತವೇ ಅಂಚೆ ಭಾರಿ ಜನ ಬೈದರೆ ಕುಟುಂಬಸ್ಥರು ಮಾತ್ರ ಅತ್ತು ಸಂಬಂಧಿಕರುಳ್ಳರು ಅದ್ಬೇರುಳ್ಳರು ಪೊದ್ಬೇರುಳ್ಳರು ಅಭಿಮಾನಿಗಳುಳ್ಳರು ಊರ್ದಗುಳ್ಳರು ಮಾತರಿಗಳ ಪ್ರೀತಿಪರಕ ಸ್ವಾಗತನ ಈ ಬಲ್ಯ ಬಾಲಕಿಯರ ಬಗ್ಗೆ ಇಲ್ಲದ ಬಗ್ಗೆ ಏನೇ ಮಂತೋನ್ವೆ ಇಂಥ ಕಾರ್ಯಕ್ರಮದ ಬಾರಿ ಯಶಸ್ವಿಯಾಗಿ ನಮ್ಮ ನಿರೀಕ್ಷೆಲ್ಲ ಎಡ್ಡ ಪೊರ್ಲಡೆ ಕಾರ್ಯಕ್ರಮ ನಡೆಸುವ ಬಹುಶಃ ನಮಕ್ ಆ ದೈವಿಕ ಶಕ್ತಿಗಳು ಮಾತ್ರ ಒಂಜಿ ಎಡ್ಡೆ ಮನಸ್ಸು ಕೊಡ್ತೇವೆ ಒಂಜಿ ಆತ್ಮವಿಶ್ವಾಸ ಕೊಡ್ತೇವೆ. ಬಹುಶಃ ನಮ್ಮ ದುಂಬುದ ಕೆಲಸ ಬಾರಿ ಸುಲಲಿತವಾದ ಒಂದು ಭರವಸೆ ನಂಕೊಂಡು ಒಂಜಿ ಎಡ್ಡೆ ಆಶೀರ್ವಚನ ಕೊಡು ನಂಗೆ ಮಾತೆಲ್ಲ ಆಶೀರ್ವಾದ ಮಾಡ್ಕೊಂಡೆ ನಿಗ್ಲ ಮಾತೆಲ್ಲ ಬರವತ್ತೆ ಯಾನ ತಂತ್ರಿವರೇನೆ ಕೇಳ ಶುದ್ಧ ಸ್ಫಟಿಕ ಸಂಕಾಶಂ ಶುದ್ಧ ವಿದ್ಯಾ ಪ್ರದಾಯಕಂ ಶುದ್ಧಂ ಪೂರ್ಣಂ ಚಿದಾನಂದಂ ಸದಾಶಿವಮಹಂ ಭಜೆ. ಮಾಗಣ ದೇವರಾಯನಂಚಿನ ಸೋಮನಾಥ್ ದೇವರನ್ನು ಪ್ರಾರ್ಥನೆ ಮಂತೊಂದು ಈ ಒಂಜಿ ಕೂಡುಗಟ್ಟದ ಪ್ರಧಾನ ದೈವಾಯಂಚಿನ ಕೊಂಡಾಣ ಪಿಲ್ಚಾವಂಡಿ ಅಪ್ಪೆಗೆ ಅಂಚನೆ ಆ ಜಾಗಡುಪ್ಪನಂಚಿನ ಸಮಸ್ತ ಶಕ್ತಿಲ್ಲ ಎನ್ನೊಂದು ಬಲ್ಯ ತರವಾಡದ ಈ ಒಂಜಿ ತರವಾಡ ಇಲ್ಲದ ಶಂಕುಸ್ಥಾಪನೆ ಅವೇ ರೀತಿ ಅರಸು ದೈವಲ್ನ ಮಾಡ ಅಂಚನೆ ವೈದ್ಯನಾಥ ಮಾಡ ನೇತ ಪೂರ ಯಜಮಾನರನ್ನು ಎದುರುಂತಾದ ಕುಟುಂಬದ ನಿಖಲು ಪೂರ ಐತ ಒಂಜಿ ಭಾಗಿಯಾದ ಆ ದೇವರನ ಅನುಗ್ರಹಗೂ ನಿಖಲು ಪಾತ್ರರಾತ ಭಾರಿ ಸಂಖ್ಯೆಡ್ ನಿಖಲು ಕುಟುಂಬದ ಒಂಜಿ ಇಲ್ಲಾವಡು ತರವಾಡು ಇಲ್ಲಾವಡು ಅಂಚನೆ ಪುರಾತನ ಕಾಲದ್ದು ಆರಾಧನೆ ಮಂತವಂತನ ದೈವಲೆಗ್ ಒಂಜಿ ಸ್ಥಾನ ಸಂಕಲ್ಪ ಮನ್ಪಡು ಐದು ಎಂಕಲು ಹಿರಿಯಕ್ಕಲು ತೋಜು ಕೊರ್ತನಂಚಿನ ಆ ಧರ್ಮದ ಸಾದಿ ಆ ದೇವರ ಮಿತ್ ಇಪ್ಪನಂಚಿನ ಅಚಲವಾದಂಚಿನ ವಿಶ್ವಾಸ ಅಂಚನೆ ಈ ಒಂಜಿ ಪ್ರಕೃತಿದ ಒಟ್ಟಿಗೆ ಸಂಯೋಜನೆ ಆದ ಮನುಷ್ಯ ಸಹಜವಾಂಚಿನ ಜೀವನ ಎಂಗ್ಲು ದುಂಬು ಕೊನೆಯರೆ ಎಂಗ್ಲಿಗೆ ಹಿರಿಯಕ್ಕಲು ಕೊರ್ತನಂಚಿನ ಈ ಸಾದಿ ಒಂಜೆತ್ತು ಕಾಲಡು ಎಂಕಲ್ನ ಒಂಜಿ ವೈಯಕ್ತಿಕ ಕಾರಣಾದುಪ್ಪು ಅಥವಾ ಮನುಷ್ಯ ಸ್ವಾಭಾವಿಕ ಉಪ್ಪುನಂಚಿನ ಕಾಮ ದ್ವೇಷ ಅಂಚಿನ ಪೂರ ಷಡ್ದೋಷದ ಒಂಜಿ ಪರಿಣಾದಾದುಪ್ಪು ಅಥವಾ ಬದುಕಿನ ಒಂಜಿ ಉದ್ದೇಶಗಾದುಪ್ಪು ನಮ್ಮ ಕಾಲಕಾಲಡು ನಮ್ಮ ದೈವలను ಮರತಾನ ಅತ್ ಅಂಚಿ ಮರಪರ್ಲಾತಜಿ ಇಂಚಿ ಐನ ಪತೊಂಡ್ರೆ ಆವಂದಿನ ಪರಿಸ್ಥಿತಿ ನಮ್ಮ ಇತ್ತ ಅಂತೂ ಕಾಲ ಕುಡಿದು ಬೈದಂಡು ನಮಕ್ ಈ ಒಂಜಿ ತರವಾಡದ ಅಗತ್ಯ ಉಂಡು ದೈವದೇವರನ ಅನುಗ್ರಹ ಎಂಕಲ್ನ ಜೀವನ ದುಂಬು ಪೋಯರೆ ಅಗತ್ಯ ಉಂಡು ನಮಕ್ ಎಡ್ಡೆಂತಿನ ಗಾಳಿ ಎಡ್ಡೆಂತಿನ ನೀರು ಎಡ್ಡೆಂತಿನ ಆಹಾರ ಬೋಡುಂದಾಂಡ ಅವು ಪ್ರಕೃತಿ ಐತ ಒಟ್ಟಿಗೆ ನಮ್ಮ ಅಗತ್ಯ ಉಂಡು ಒಂದು ಪನ್ಪುನ ಸತ್ಯ ಇನಿತ ಕಾಲಡು ನಮಕು ನೇರವಾದ ಅನುಭವಕ್ಕೆ ಬರೋನು ನಮ್ಮ ಯಾಪ ನಮ್ಮ ಮಿತ್ತು ವಿಶ್ವಾಸ ಕಲಿಯೋನವನ ಅಪಗ ನಮ್ಮ ಸ್ವಾಭಾವಿಕವಾದ ದೇವರನ ಮಿತ್ತಲ ವಿಶ್ವಾಸ ಕಲಿಯುವ ಪ್ರಶ್ನೆ ಮಸ್ತ್ ನಮ್ಮ ಮನಸ್ಸುಡುಪ್ಪು ದೇವರಿಯೇರು ಆರು ಓರುಳ್ಳೇರು ಆರ್ನ ರೂಪದಾನೆ ಆರ್ನ ಕಾಲದಾದ ಆರು ವಾ ನಿದ್ರೆಡುಳ್ಳೆರ ಮೂಜಿ ಅವಸ್ಥೆಡುಳ್ಳೆ ವಾ ಅವಸ್ಥೆಡುಳ್ಳೆರು ಆರ್ನ ಭಾಷೆದಾದ ಅವು ಏರೆಗಲ ಈತ್ನೆಟ್ಟ ಓ ಒಂಜಿ ಶಾಸ್ತ್ರಡಾವಡು ವೇದೋಡಾವಡು ಅಥವಾ ಪುರಾಣಡಾವಡು ತೆರಿಯಂದಿನ ಸಂಗತಿ ಅಥವಾ ಎಂಕಲು
ಒಂಜಿ ಸತ್ಯ ಎಂಕಲು ವೇದ ಎಂಕ್ಲೆ ತೆರಿಪಾದನೆಂಚಿನ ಪಂಡ ಇಡೀ ಬ್ರಹ್ಮಾಂಡ ಈ ಬ್ರಹ್ಮಾಂಡ ಏತು ಮಲ್ಲ ಉಂಡು ಒಂದು ಎಂಕ್ಲೆಗಲೆ ಗೊತ್ತುಜಿ ಈತ ನೇಟವ ವಿಜ್ಞಾನಿಲ ಏನು ಕಂಡು ಬರ್ತದೆ ಜೀರ್ ಅಂಡ ಬ್ರಹ್ಮಾಂಡದ ಮೂಲಾಧಾರಡು ದೇವರುಳ್ಳರಿಗೆ ಆ ಮೂಲಾಧಾರ ಓಲುಂಡು ಆ ದೇವರನ್ನು ಕಂಡು ಬತ್ತರೆ ಈತ ನೇಟ ಏರೆಗ್ಲ ಸಾಧ್ಯ ಆದಿಜಿ ಅಂಡ ಒಂಜಿ ಸತ್ಯ ಎಂಚಿನ ಪಂಡ ದೇವರನ್ನ ಎಂಕುಲು ಒಂಜಿ ಸೃಷ್ಟಿ ಈ ಪಂಚಭೂತಲಡು ನಮ್ಮಲ ಒಂಜಿ ಭೂತ ಪಂಡ ಒಂಜಿ ಪ್ರಾಣಿ ಆ ಪ್ರಾಣಿ ದ ಉಳೈ ಆ ಪ್ರಾಣ ಉಪ್ಪುಣಿ ಓಲೊಂದು ಪಂಡ ಮೂಲಾಧಾರಡು ಬಾಕಿ ಪ್ರಾಣಿಲ್ ಅಂಕಲ್ನ ಮೂಲಾಧಾರ ಓಲುಂಡು ಎಂಕ್ಲೆ ಕಂಡು ಬರ್ತಾರೆ ಸಾಧ್ಯಜಿ ಅಂಡ ಎಂಕಲ್ನ ಮೂಲಾಧಾರ ಓಲುಂಡು ಎಂಕ್ಲೆ ಗೊತ್ತುಂಟು ಆ ಮೂಲಾಧಾರಡು ಸ್ಥಿತ ಉಪ್ಪುನಂಚಿನ ಆ ದೇವರನ್ನು ನಮ್ಮ ಕಂಡು ಬತ್ತನು ಆ ದೇವರನ್ನು ನಮ್ಮ ವಿಶ್ವಾಸ ದೀಪುಣಿ ಪಂಡ ನಮಕ್ಕು ನಮ್ಮನ್ನು ನಿತ್ಯ ವಿಶ್ವಾಸ ದೀಪುಣಿ ಎಂದು ಅರ್ಥ ಆ ಮೂಲಾಧಾರಡು ಉಪ್ಪುನಂಚಿನ ಆ ದೇವರನ್ನು ನಮ್ಮ ವಿಶ್ವಾಸದ ತೊಂದು ಐದು ನಮ್ಮ ಆ ಧರ್ಮ ಅಂದ ಪಂಡ ಅಂಚಿನ ಪಂಡ ಕರ್ತವ್ಯ ಎಂಕ್ಲೆಗೆ ದೇವರ ಒಂಜಿ ದೇಹ ಕೊಡ್ತೇರು ಆ ದೇಹದು ನಮ್ಮ ಪ್ರಾಣ ಒರಿಯೋಡನ್ನ ಅಂಡ ನಮ್ಮ ಐಕೊಂಜಿ ನಿಯಮ ದೇವಡು ಆ ನಿಯಮ ಎಂಚ ಉಪ್ಪಡು ಮಂಡ ಕಾಂಡೆಡ್ದು ಬಯ್ಯ ಮುಟ್ಟ ನಮ್ಮ ಎಂಚ ಉಪ್ಪಡು ನಮ್ಮ ದೇಹಗೆ ಏತ್ತು ಪರಿಶ್ರಮ ಕೊರಡು ನಮ್ಮ ಮೂಜಿ ಪೊಟ್ಟಲ ಇಂಚಿನ ಆಹಾರದ ತೊನಡು ನಮ್ಮದೆತ್ತೊನಂಚಿನ ಆಹಾರದ ಪರಿಣಾಮವಾದ ಎಂಕ್ಲೆಗೆ ಎಂಕ್ಲ ಪ್ರಾಣಗಳ ಎಂಕ್ಲ ಬುದ್ಧಿಗಳ ಆಪನಂಚಿನ ಪರಿಣಾಮದಾನೆ ಅವೇನು ಪೂರ ಸೂಕ್ಷ್ಮವಾದಂಚಿನ ನಮ್ಮ ತೆರೆಯೊಂದು ಆ ದೇಹನು ಸಂರಕ್ಷಣೆ ಮನ್ಪುಣಿ ಎಂಕ್ಲ ಧರ್ಮ ಆಪುಣು ಅವು ಎಂಕ್ಲೆಗೆ ದೇವರು ಕೊಡ್ತಿನ ಈ ದೇಹನು ನಮ್ಮ ಸರಿಯಾದ ದೀಪನ ಒಂದು ಕರ್ತವ್ಯ ಎಂಕ್ಲ ಪ್ರಥಮ ಕರ್ತವ್ಯ ಅಂಚ ಎಂಕ್ಲು ಎಂಕ್ಲಿಗೆ ಪುಟ್ಟಾದ ನಂಚಿನ ಅಪ್ಪೆ ಅಮ್ಮೆ ಅವೇ ರೀತಿ ಎಂಕ್ಲಿಗೆ ಅಪ್ಪೆ ಅಮ್ಮಗೆ ಸಹಕಾರ ಕೊಡ್ತಿನಂಚಿನ ಈ ಒಂದು ಸಮಾಜ ಅಂಚನೆ ಎಂಕ್ಲಿಗೆ ಆ ಸಮಾಜದೊಟ್ಟಿಗೆ ಆ ಒಂದು ನಮ್ಮ ದೇಶ ಅಂಚನೆ ನಮ್ಮ ರಾಷ್ಟ್ರ ಅಂಚನೆ ಈ ಪ್ರಪಂಚಡು ನಮ್ಮ ಉಪ್ಪುನಂಚಿನ ಕರ್ತವ್ಯ ಪಂಡ ನಮ್ಮ ಕರ್ತವ್ಯ ನಮ್ಮ ದೇಹನು ತೂ ಅನ್ನೋ ಒಂದು ಕರ್ತವ್ಯ ಅವು ಧರ್ಮ ಅಂಚನೆ ನಮ್ಮ ಕುಟುಂಬಡು ನಮ್ಮ ಉಪ್ಪುನಾಗ ಅಪ್ಪೆ ಅಮ್ಮನ ಅಥವಾ ನಮ್ಮ ಕುಟುಂಬಡಿಪಿನ ಸರ್ವ ಸದಸ್ಯರೊಟ್ಟಿಗೆ ಸರಿಯಾದ ಉಪ್ಪುನ ಅವು ಒಂದು ಧರ್ಮ ಅಕ್ಕಲೆಗೆ ಎಂಕ್ಲು ಕೊರಡ ಅಂಚಿನ ಆ ಕೆಲಸ ಅಥವಾ ಅಕ್ಕಲ ಪ್ರತಿ ಉಪ್ಪುನಂಚಿನ ಕೆಲಸ ಅವು ಎಂಕ್ಲ ಧರ್ಮ ಅಂಚನೆ ದೇವರು ಎಂಕ್ಲೆ ಕೊರ್ತನಂಚಿನ ಎಂಕ್ಲೆಗೆ ಪ್ರಾಣ ಕೊರ್ತನಂಚಿನ ಎಂಕ್ಲೆ ಜೀವ ಕೊರ್ತನಂಚಿನ ದೇವರೇನು ಎನ್ನುವುದು ಐಕ್ ಆ ದೇವರಿಗೆ ಕಾಲಕಾಲಗೂ ಎನ್ನೊಂದು ಐಕ್ ದೀಪ ಪತ್ತಾವನಿ ಪರ್ವ ಕೊರ್ಪುಣಿ ಅಂಚನೆ ಆ ದೇವದ ಚಾಕರಿ ಮನ್ಪುಣಿ ಅವು ಎಂಕ್ಲ ಧರ್ಮ ಆ ಒಂಜಿ ಧರ್ಮ ಪನ್ಪಣ ವಿಸ್ತಾರವಾಂಚಿನ ಒಂಜಿ ಅರ್ಥ ಅವೇ ರೀತಿ ಪ್ರಕೃತಿ ಆ ಪ್ರಕೃತಿ ಅಂಚನೆ ಪಂಚಭೂತ ಅಂಚಿನ ಈ ಪ್ರಕೃತಿಡ್ ಪೃಥ್ವಿ ಆಪ ತೇಜು ವಾಯು ಆಕಾಶ ಅಂತ ಪನ್ಪುನ ಈ ಒಂಜಿ ಪಂಚಭೂತ ಎತ್ತಿ ನಡೆದಾದ್ರ ನಮ್ಮ ಈ ಮೂಲು ಈ ಭೂಮಿಡ್ ನಮ್ಮ ಬದುಕೊಂದಿಲ್ಲ ಅಂಚನೆ ನಮ್ಮ ಏತ್ ಪ್ರಕೃತಿದ ಬಗ್ಗೆ ಅಧ್ಯಯನ ಮಂತೊಂದು ಪೋಯ್ಲಕನೆ ಧರ್ಮದ ಬಗ್ಗೆ ಅಧ್ಯಯನ ಮಂತನಕ್ಕೂ ಪೋಯ್ಲಕನೆ ಅಂಚಿನ ದೇವರಿನ ಬಗ್ಗೆ ಅಧ್ಯಯನ ಮಂತು ಪೋಯ್ಲಕನೆ ಅವು ನಿಗೂಢ ಅದು ಬೋಪುಂಡು ಬಂಡ ಎಂಕಲ್ನ ಆ ಬುದ್ಧಿಗೆ ಅಥವಾ ಎಂಕಲ್ನ ಆ ಒಂದು ಆಲೋಚನೆಗೆ ನಿಲುಕಂತನ ಒಂದು ವಿಚಾರ ಆಪುಂಡು ಈ ದೇವರು ಧರ್ಮ ಬಕ್ಕ ಪ್ರಕೃತಿ ಆಂಡಲ ಎಂಕಲ್ನ ಒಂಜಿ ಸಂಕುಚಿತವಾಂಚಿನ ಒಂಜಿ ಮನಸ್ಸುದುಲೈ ಎಂಕ್ಲೊಂಜಿ ದೇವರನ್ನ ಸಂಕಲ್ಪ ಮನ್ಪುವ ಪ್ರತಿ ಒಂಜಿ ದೇವರಿಗೆ ಒಂಜಿ ಸೃಷ್ಟಿ ಉಂಟು ಆ ದೇವರನ್ನು ನಮ್ಮ ಪುರಾಣಡು ಬರ್ಪುಡಂಚಿನ ವ್ಯಕ್ತಿತ್ವಲೆಡು ನಮ್ಮ ದೇವರನ್ನು ತೂಪ ಪುರಾಣ ಬಂಚಿನ ಮಹತ್ವ ಅಂಚಿನ ಒಂದು ಜನಕ್ಲೆಡ ನಮ್ಮ ದೇವರನ್ನು ತೂಪ ದಯವಂಡ ಆರು ಎಂಕ್ ದೇವರ ಲೆಕ್ಕ ಮಾರ್ರೆ ಅಂಚೆ ಪನ್ಪುನ ಒಂಜಿ ಪಾತ್ರ ನಮ್ಮ ಅವಲೋಲು ಪನೊಂದಲ್ಲ ದಯವಂಡ ಆ ದೇವರಿನ ಗುಣ ಪಂಡ ಪ್ರತಿ ಒಂಜಿ ವಿಷಯನೆಲ್ಲ ಗ್ರಹಿಸ ಒಂದು ಪೂರೈಗಳ ಬುಡಿತನ ಲೆಕ್ಕಂತನೇ ಅಕ್ಲೆಗೆ ಅನುಕೂಲ ಮಂತೊಂದು ಉಪಕಾರ ಮಂತೊಂದು ಆ ಧರ್ಮನು ಜೀವನೋಡು ಪಾಲನೆ ಮಂತದ್ದು ಅತೀವ ವಾಂಚಿನ ಒಂದು ಆತ್ಮವಿಶ್ವಾಸಿತ್ತನ ಅಂಚನೆ ಆ ಪ್ರಕೃತಿದೊಟ್ಟಿಗೆ ಸಂಯೋಜನೆ ಮನ್ಪಡ ಒಂದು ವ್ಯಕ್ತಿತ್ವ ಏರಿತ್ತನಲ್ಲ ಆ ವ್ಯಕ್ತಿತ್ವನು ನಮ್ಮ ದೇವರನ್ನು ಪನ್ಪ ನಮ್ಮ ಮಸ್ತ್ ನಮಕ್ ದೈವಲುಲ್ಲ ಈ ದೈವಲು ಪೂರ ಒಂಜೊಂಜಿ ವ್ಯಕ್ತಿನಕಲು ಐನ ಕಂಡುಪತ್ತನ ಅಕ್ಲನಕಲ ಜೀವನದ ಅನುಭವಡು ಇಪ್ಪನಂಚಿನ ಆ ದೈವನು ಆ ಕುಟುಂಬದ ಒಂಜಿ ದೈವ ಆದ ನಮ್ಮ ಹಿರಿಯಕ್ಕಲು ಐನ ಆರಾಧನೆ ಮಂತೊಂದು ಬತ್ತೇರು ದಾಯ ಬಂಡ ಅಕ್ಲೆಗೆ ಆ ಒಂಜಿ ವ್ಯಕ್ತಿತ್ವಡು ಆ ದೈವತ್ವವನ್ನು ತೋದಿದಾದ್ರ ಅಕ್ಲ ಐನು ಆರಾಧನೆ ಮಂತೊಂದು ಬಿದ್ರು ಆ ಹಿಡಿದು ಎಡ್ಡೆಲಾತನಕ್ಲು ಉಳ್ಳೇರು ಹಾಲಾತನಕ್ಲು ಉಳ್ಳೇರು ಅಂಡ ಹೆಚ್ಚಿನ ಅದು ಎಡ್ಡೆ ಆತೇರು ಅಕ್ಲೋಗು ಆ ದಿತ್ಯ ದೀಪ ಅವೇ ರೀತಿ ಸಂಕ್ರಮಣ ಆ ಪಂಚಪರ್ವಾದಿಪುಲ ಮಂತನಡೆಗೆ ಅಕ್ಲೆಡು ಉಪ್ಪನಂಚಿನ ಆ ದೈವಿತವಾಂಚಿನ ಆ ಅಸ್ತಿತ್ವ ಆ ದೇವರ ಕೊರ್ತಿನಂಚಿನ ದೇಹದ ಮಹತ್ವ ಪ್ರತಿಯೊಂದು ವ್ಯಕ್ತಿನಲ ಮಹತ್ವ ಆ ಕುಟುಂಬದ ಏತು ಮಾತ್ರ ಉಂಡು ಪನ್ಪುನ ಆ ಅಗತ್ಯ ಎಂಕ್ಲೆಗೂ ತೆರಿಯೊಂದು ಬರ್ಪುಂಡು ನಮ್ಮ ನಿಕ್ಲು ಪೂರ ಈತ ಜನ ಉಳ್ಳಾರು ನಿಕ್ಲು ಈತ ಜನ ಇತ್ತಿನೇಡ್ದಾದ್ರ ಈ ಒಂದು ಕುಟುಂಬ ಅಸ್ತಿತ್ವಡುಂಡು ಅಂಚಾದಪ್ಪನಾಗ ನಿಕ್ಲು ಪ್ರತಿಯೊರಿಯಲ್ಲ ಈ ಒಂದು ಕುಟುಂಬಗೂ ಒಂದು ಸಂಯೋಜನೆ ಆದಿಪ್ರಂಚಿನ ವ್ಯಕ್ತಿತ್ವದಗಳು ಆ ವ್ಯಕ್ತಿತ್ವ ಒಟ್ಟಿಗೆ ಸಂಯೋಜನೆ ಆನಗನೆ ಆ ದೈವಗಳ ಸಂತೋಷ ಆಪುನ ಆ ದೈವ ಸಂತೋಷ ಅಂಡ ಅವು ನಿಕ್ಲ ಉಲಾಯಿದ ಒಂದು ಸಂತೋಷ ಅವು
ನಿಕ್ಲೆಗೆ ತೆರಿಯ ಅಂದೆ ನಿಕ್ಲೆಟು ಆ ಒಂಜಿ ಸಂತೋಷ ನಿಕ್ಲೆಗೆ ಬರೋದು ಕೂಡ ಆ ಸಂತೋಷ, ಆ ಉತ್ಸಾಹ, ಆ ದೈವಿಕವಾಂಚಿನ ಆ ಒಂಜಿ ವಿಶ್ವಾಸ ಇದೊಟ್ಟಿಗೆ ಧಾರ್ಮಿಕವಾಂಚಿನ ನಮ್ಮ ಕರ್ತವ್ಯವನ್ನು ನಮ್ಮ ಅದೊಟ್ಟಿಗೆ ಈ ಪ್ರಕೃತಿದೊಟ್ಟಿಗೆ ನಮ್ಮ ಸಂಯೋಜನೆ ಆದ ಎಡ್ಡೆ ನೀರು, ಎಡ್ಡೆ ಗಾಳಿ, ಎಡ್ಡೆ ಆಹಾರ ಒಂದು ಪಟ್ಟಿಗೆ ಎಂಕ್ಲೆಗೆ ಸ್ವಾಭಾವಿಕವಾದ ಎಂಕ್ಲೊಟ್ಟಿಗೆ ಉಪ್ಪುನಂಚಿನ ಆ ಮಾನಸಿಕ ಶಕ್ತಿ ಅಂಚಿನ ದೈಹಿಕ ಶಕ್ತಿ ಐನೇ ನಮ್ಮ ಇತ್ತು ಇಂಗ್ಲೀಷ್ ಇಮ್ಯುನಿಟಿನ ಪನ್ಪ ನಮ್ಮೊಟ್ಟೆ ಇಮ್ಯುನಿಟಿ ಯಾಪ ಕಮ್ಮಿ ಆಪುಂಡು ಆಪಗ ನಮ್ಮ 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 ದೇಹ ಅವು ಕ್ಷೀಣಿಸಾವಂತ ಹೋಗ್ಕೊಂಡು ಇಮ್ಯುನಿಟಿ ನಮ್ಮ ಜಾಸ್ತಿ ಮಂತ ಅಂದ ನಮ್ಮ ಉಳೈ ಪ್ರಾಣ ಜಾಸ್ತಿ ವಾಯುನ ನಮ್ಮ ಜಾಸ್ತಿ ಜಿಂಜಾಯ ಅಂದ ಆ ಪ್ರಾಣ ಪ್ರತಿಯೊಂದು ದೇಹದ ಅಂಗಗುಲ ಐತ ಸಂಚಾರ ಸರಿ ಉಂಡು ಅಂಡ ಆಕ್ಸಿಜನ್ ಪನ್ಪಂದಮ್ಮ ಆ ಆಕ್ಸಿಜನ್ ಲೆವೆಲ್ ಎಂಕ್ಲೆಗೆ ಪೂರ ಇಟ್ಲ ಬರ್ಪುಂಡು ಅಂಡ ಏತು ಪ್ರಾಯ ಎಂಕ್ಲೆಗೆ ಕೊಡ್ತಾರೆ 150 ವರ್ಷ ಮುಟಲ ಎಂಕ್ಲೆಗೆ ಸುಖಾದ ಜೀವನ ಮನ್ಪುನಂಚಿನ ಒಂಜಿ ಸಾಧ್ಯತೆ ಎಂಕ್ಲೆಗೆ ಉಂಡು ಅವು ಎಂಕ್ಲ ಮನಸ್ಥಿತಿ ಎಂಕ್ಲ ಧೀಶಕ್ತಿ ಐಟುಂಡು ಈ ಧೀಶಕ್ತಿ ಎಂಕ್ಲೆಗೆ ನಿರಂತರವಾದ ಕೊರ್ಪುಣಿ ನಮ್ಮ ಇಂಚಿನ ಈ ಒಂಜಿ ಚಾವಡಿಡು ನಮ್ಮ ಕೊರ್ಪುನಂಚಿನ ದೈವಗೂ ಕೊರ್ಪುನಂಚಿನ ಆಹಾರ ಉಪ್ಪು ಅಥವಾ ಆರಾಧನೆ ಅದಕ್ಕೂ ನಿಕ್ಲು ಕೂಡುಗಟ್ಟದ ಒಟ್ಟಿಗೆ ಪ್ರೀತಿ ವಿಶ್ವಾಸಡು ನಿಕ್ಲು ಪರಸ್ಪರ ಪ್ರೀತಿ ವಿಶ್ವಾಸ ಅವು ನಿಕ್ಲೆಗೆ ಪ್ರೇರಣೆ ಕೊರ್ಪುಡು ಮನ ನರಮನೆಗೆ ಉತ್ಸಾಹ ಇಜ್ಜಿನ ಅಂಡ ಅಯ್ಯ ನಿರುತ್ಸಾಹಿನ ಅಂಡ ಅಯ್ಯ ಡಿಟೋರೇಷನ್ ಅಂಡ ಆಯ ನರಮನೆಗೆ ಆಯನ ಪೂರ ಜೀವನ ತಗ್ಗೊಂದು ಬೋಪುಂಡು ಅಯ್ಯ ಉತ್ಸಾಹ ಇಜ್ಜಿ ಆ ಉತ್ಸಾಹ ಒಪ್ಪನ ಒಂಜಿ ವಾತಾವರಣ ನಮ್ಮ ಸೃಷ್ಟಿ ಮನ್ಪ ಆ ಉತ್ಸಾಹದ ವಾತಾವರಣ ಎಂಕ್ಲು ನಿಯಮ ಅನ್ಪುರ ಪನ್ಪ ದಾಯ ಪಂಡ ದೈವದ ಎದುರುಡು ನಮ್ಮ ಎದುರುಂತುದು ನಮ್ಮ ತರೆ ಬಗ್ಗಾದು ಎಂಕ್ಲೆಗೆ ಮದಿಪು ಕೊರು ಎಂಕ್ಲೆಗೆ ಎಡ್ಡೆಂತನ ರೀತಿಯಲ್ಲಿ ಎಂಕ್ಲೆ ಬಾಳ್ಯರ ಅವಕಾಶ ಕೊರು ಎಂಕ್ಲೆಡ ಅಣ್ಣೆ ಮೆಗ್ಗೆನೊಟ್ಟಿಗೆ ಒಂದು ಪ್ರೀತಿ ವಿಶ್ವಾಸನ ಯಾಪಗಳ ಉಂತ ವೆರಿಪಾಲ ಎಂಕ್ಲ ಅಪ್ಪೆ ಅಮ್ಮನ ಅಥವಾ ಜೋಕ್ಲನ ಕುಟುಂಬಡು ಪ್ರತಿಯೊರಿಯಲ್ಲ ಒಟ್ಟಿಗೆ ಉಂತಾಲ ಪನ್ಪುನ ಒಂಜಿ ಮದಿಪು ಅವು ಎಂಕ್ಲು ದೈವದ ಎದುರುಡು ನಮ್ಮ ಕೇನೊನ್ನಾಗ ಸ್ವಾಭಾವಿಕವಾದ ದೈವ ಆ ಒಂಜಿ ವಿಷಯಡು ಎಂಕ್ಲೆಗೆ ಅನುಗ್ರಹ ಕೊರ್ಕೊಂಡು ಯಾಪಲ ದೈವ ಎಂಕ್ಲೆಗೆ ಅನುಗ್ರಹ ಕೊರ್ಪುನಿ ದಾಯ ಪಂಡ ಇಡೀ ಕೂಡುಕಟ್ಟದ ನಿಕ್ಲು ಯಜಮಾನ್ರ ಎದುರು ಇಂಥ ಒಂದು ಯಜಮಾನ್ರ ಒಂಜಿ ಮಾರ್ಗದರ್ಶನಡು ಐನ್ ನಿಕ್ಲು ನಡಪ ಒಂದು ಪೋಯಂದಂಡ ಈ ಒಂಜಿ ಕುಟುಂಬ ನಿಕ್ಲೆಗೆ ಖಂಡಿತವಾದ ಒಂಜಿ ಪ್ರೇರಣೆ ಕೊರ್ಕೊಂಡು ನಿಕ್ಲ ಜೀವನದ ಒಂಜಿ ಉತ್ಸಾಹನು ಐಕೊಂಜಿ ಉತ್ಸಾಹಗೂ ಒಂಜಿ ಬೆಳವಣಿಗೆ ಕೊಡ್ಕೊಂಡು ಐತು ನಿಕ್ಲು ಖಂಡಿತವಾದ ಒಂಜಿ ಆತ ಸಂತೋಷಡು ನಿಕ್ಲ ಜೀವನನು ಕಡೆಪರೆ ನಿಕ್ಲೆ ಸಾಧ್ಯ ಹಾಕೊಂಡು ಆ ಒಂಜಿ ಸಾಧ್ಯತೆ ಜಾಸ್ತಿ ಎಂಕ್ ತೋಜೊಂದು ದಾಯ ಪಂಡ ಬಾರಿ ಒಂಜಿ ಶೋಕದ ಜಾಗೆ ಎಂಕ್ಲೆ ಪಿರಾಕ ಕಟ್ಟದ ನಮ್ಮ ಬೆನ್ನಗ ಅಥವಾ ತೋಟದ ಆ ಒಂಜಿ ವಾತಾವರಣ ಇತ್ತೆಲ್ಲ ನೆಲೆ ಉಂಟುದುಂಡು ಈ ಒಂಜಿ ಪ್ರಾಕೃತಿಕ ಸೌಂದರ್ಯಡು ನಿಕ್ಲ ಒಂಜಿ ಬಲ್ಯ ಕೂಟುಕಟ್ಟದ ಒಂಜಿ ತರವಾಡಿ ಬಾರಿ ಶೋಕಡೆ ಮಿತ್ತು ಬರಡು ನಿಕ್ಲು ಪೂರ ಏತ್ ಉತ್ಸಾಹಡು ಏತ್ ಪ್ರೀತಿಡು ಏತ್ ಒಂಜಿ ಕೂಟುಕಟ್ಟದ ಒಂಜಿ ಅಸ್ತಿತ್ವಗೂ ಒಲಿಸ್ಪಾಯರ ನಿಕ್ಲು ಏತ್ ಪ್ರಯತ್ನ ಮನ್ಪರ ಆತ ನಿಕ್ಲೆಗೆ ಆ ದೈವಾನುಗ್ರಹ ನಿಕ್ಲೆಗೆ ಖಂಡಿತವಾದ ಲಭ್ಯ ಆಪುಂಡು ಕಿರಿಯಾಕ್ಲು ಬರ್ತದೆ ಹಿರಿಯಾಕ್ಲು ಕೂಡ ಆ ದೈವದ ಅನುಗ್ರಹ ಸದಾ ಉಪ್ಪಡು ನಿಕ್ಲೆಗೆ ಬರ್ಪಣಂಚಿನ ಕಷ್ಟಲ್ಲ ಸುಖಲ್ಲ ಸಮಚಿತ್ತವಾದ ಎದುರಿಸಾಂಚಿನ ಧೀಶಕ್ತಿ ಆ ದೈವ ನಿಕ್ಲೆಗೆ ಒದಗಾದ ಕೊರಡು ಅಂಚನೆ ಕುಟುಂಬ ಕೊಂಡಾಣ ಪಿಲ್ಚಾಮುಂಡಿನ ಸಂಪೂರ್ಣ ಅನುಗ್ರಹ ನಿಕ್ಲೆಗೆ ಪೂರ ಉಪ್ಪಡು ಎಂದು ಪಂಡದು ಎನ್ನ ಪಾತ್ರ ಪೂಜನೀಯ ಆಚಾರ್ಯರು ಪಂಡ ಪಾತ್ರ ಅವು ನಮ್ಮ ಅಮೃತವಾಣಿ ಬಹುಶಃ ಈ ಕುಟುಂಬಸ್ಥರಿಗೆ ಧೈರ್ಯ ಮುಂದುವರಿಯರೆ ಅವನಿಗೆ ಮಾರ್ಗದರ್ಶನ ವಿಶ್ವಾಸ ಪ್ರಕೃತಿ ಮನುಷ್ಯ ದೇವರು ಪಂಚಭೂತ ದೈವ ಈ ಸಂಬಂಧ ಹೆಚ್ಚಾದ ಸ್ಪಷ್ಟೀಕರಣ ಕೊಡ್ತಾರೆ ಅವರಿಗೆ ನಮ್ಮ ಇಕ್ಲೆ ಭಾಗದು ಧನ್ಯವಾದಗಳು ಇಪ್ಪತ್ತು ಒಂಜಿ ಎನ್ನ ಅನಿಸಿಕೆ ಪನ್ನೀರ ಈ ವೇದಿಕೆ ಉಪಯೋಗ ಮಾಡ್ತಾರೆ ಬಹುಶಃ ವಿಶೇಷ ಕಾಲೇಜಿ ಆನೆ ಬಾಲಾಲಯ ಪ್ರತಿಷ್ಠಾನಗ ಬಾರಿ ಬೇಕಾ ಮೂಲಾಲಯ ಒಂದು ನಿರೀಕ್ಷೆ ಪನಿ ಕಡಿಸಿದ ಬರ್ತದೆ ತೊಂದರೆ ಮತ್ತೆ ಕಾಲ ಮಹಿಮೆ ಪ್ರತಿಯೊಂದು ಕಾಲ ಬರೋದು ನಮ್ಮ ಪಾತ್ರ ಬಹುಶಃ ಆ ಸಮಯ ಇತ್ತೇ ಬರ್ತದೆ ಬಾರಿ ಕುಟುಂಬಸ್ಥೆ ಬಾರಿ ಸಂತೋಷಡು ಬಾರಿ ಧೈರ್ಯಡು ಆತ್ಮಸ್ಥೈರ್ಯ ಮುಂದುವರಿತಾರೆ ಅಂಚೆ ಇದ್ವಿ ಉತ್ಸಾಹ ಈ ಸಪೋರ್ಟ್ ಈ ಸಹಾಯ ಇನ್ನುವಂತ ಮುಂದುವರಿಡ ನಿರೀಕ್ಷಿತ ಟೈಮಿಗೆ ಮೂಲಾಲಯದ ಪ್ರತಿಷ್ಠೆ ಬ್ರಹ್ಮ ಕಾರ್ಯಕ್ರಮ ಆಯರ್ಲ ಯಾರು ಆಂಡಲ ಒಂದು ವೇಳೆ ಪಂತಲ್ಲಿ ವ್ಯತ್ಯಾಸ ಆಂಡಲ ಅವಮಾನ ಸಂಗತಿ ಅದು ನಮ್ಮ ಕಾರ್ಯಕ್ರಮ ಮುಂದುವರಿಯುವ ಅಂಚಿನ ಶಕ್ತಿ ಮಾತರಿಲ್ಲ ನಮ್ಮ ಈ ಮಣ್ಣ ಸತ್ಯಗಳು ನಮ್ಮ ದೇವರ ದಿಪ್ಪು ಅಥವಾ ಮಾಗಣ ದೇವರ ಅಥವಾ ಈ ಪ್ರಾದೇಶಿಕ ದೇವರ ಮಾತ ಆ ಒಂದು ಶಕ್ತಿ ಮನಸ್ಥಿತಿಯನ್ನ ಮಾತ ಕುಟುಂಬಸ್ಥರಿಗಳ ಊರ್ದಕ್ಲೆಲ್ಲ ಕೊರಡನೆನ್ನ ಹಾರೈಕೆ ಬಹುಶಃ ಈ ಕ್ಷೇತ್ರ
ನಮ್ಮ ಈ ಥರ ಒಂದು ಸ್ಪೆಷಾಲಿಟಿ ವಿಶೇಷ ಜನ ಇದು ಕೇವಲ ಈ ಮುಲ್ಪ ದೈವ ತರವಾಡಿಗೆ ಸೀಮಿತ ಆಯ್ತು ಇದು ಸುತ್ತಮುತ್ತಗಳ ವ್ಯಾಪಾರ ಉಂಟು ಒಂದು ಅನಿಸಿಕೆ ನಾನು ದುಂಬೆ ತೋರಿಸಲೆ ಈ ನರೆಕರದಾಗಲಿ ಮದುವೆ ಮಾಚಿರ ಹತ್ರ ಹೇಳಿ ಬರ್ಪಣೆ ಮೂಲ ಮದುವೆ ಮೇಲೆ ಬರ್ಪಣೆ ಮೂಲ ನಿಶ್ಚಯ ದುಂಬು ಬರ್ಪಣೆ ಅಲ್ಲಿ ಆತ್ಮೀಯತೆ ಉಂಟು ಅಪ್ಪ ಕೇವಲ ಕುಟುಂಬಸ್ಥರಿಗಿಂದೇ ಸಾಮೂಹಿಕ ಒಂದು ಕ್ಷೇತ್ರವಾದ ಒಂದು ಪರಿವರ್ತನೆ ಒಂದುಂಟು ವರ್ಷ ಒಂದು ಎಡ್ಡೆ ಬೆಳವಣಿಗೆ ಅವು ದುಂಬದ ಕಾರ್ಯಕ್ರಮ ಒಂದು ಪೂರಕ ಶಕ್ತಿ ಅವೊಂದೇ ವಿಶ್ವಾಸ ಅಂಚನೆ ಪಡೆ ಈಡ ಮಟ್ಟ ನಂಗೆ ಆಶೀರ್ವಾದ ಮತ್ತು ಆರೋಗ್ಯ ನಮ್ಮ ಅರಡ ನನ್ನ ಆಶೀರ್ವಾದ ನಡುವೆ ಈತ ಬರ್ತು ಕೊಲ್ಲುದು ಮಾತೆಲ್ಲ ಸಹಕಾರ ಮಂದಿಗೆ ಪೂರ ನನ್ನ ಪ್ರೀತಿಪೂರ್ವಕ ಈ ಕಾರ್ಯಕರ್ತರ ಪರವಾದ ಧನ್ಯವಾದಗಳು. ಸುರುಕಾದ ಬಲ್ಯಬಾಳಿಕೆ ಅರಸು ಮಂಜೇಶ್ನಾರ್ ದೈವಸ್ಥಾನದ ಇನ್ನಿತ ಶಿಲಾನ್ಯಾಸ ಕಾರ್ಯಕ್ರಮಕ್ಕೆ ಬತ್ತನ ಮಾತ ಊರು ಪರ ಊರ್ದ ಗ್ರಾಮದ ಅಂಚನೆ ನಮ್ಮ ಕುಟುಂಬದ ಮಾತ ನೆಂಟರಿಷ್ಟರಿಗೆ ಅದ್ವೇರು ಬದ್ವೇರಿಗೆ ಈ ಕ್ಷೇತ್ರದ ಭಕ್ತಾದಿಲೆಗೆ ಈ ಕಾರ್ಯಕ್ರಮಗೂ ಹಾರ್ದಿಕವಾಯಿನ ಸ್ವಾಗತಕ್ಕೇನೊಂದು ಈ ಶಿಲಾನ್ಯಾಸ ಕಾರ್ಯಕ್ರಮದ ಸಂಬಂಧವಾದ ಮತ್ತು ನೆಕ್ ದುಂಬು ಈ ಕಾರ್ಯಕ್ರಮ ನಡಪೆರೆ ನಂಗೆ ಮುಲ್ಪ ಮಸ್ತ್ ಕ್ರಿಯಾಭಾಗಗಳು ಮಾತ ನಡತದೆ ಇಂದೆತ್ತೊಂಜಿ ಹಿನ್ನೆಲೆನು ನಮ್ಮ ಈ ಸಂದರ್ಭಡು ಪನಡು ಒಂದು ಪಂಡದು ಮಾತ ನಮ್ಮ ಕಿರಿಯಾಕಲು ಮಾತ ಇತ್ತದು ಮುಲ್ಪ ಸೇರ್ದ ಈ ಬಲ್ಯಬಾಳಿಕೆ ಅಂತ ಪನ್ಪುನ ಸ್ಥಳಕ್ಕೆ ಅರಸು ಮಂಜೇಶ್ನಾರ್ ದೈವಲು ಬತ್ತದ ನೆಲೆಯಾದ ಬೊಕ್ಕ ಹಾಕಲು ಉದ್ಯಾವರ ಮಾಡಕ್ಕೆ ಪೋದು ಅಲ್ಪ ನೆಲೆ ಆತನಿಂದ ಒಂಜಿ ಪ್ರತೀತಿ ಉಂಡು ದಾದಾಂದು ಪಂಡ ಅರಸು ಮಂಜೇಶ್ನಾರ್ ದೈವಲು ಈ ಊರಿಗೆ ಬಂದಾಗ ಆಕಲಿಗೆ ಉಂತೆರೆ ಸರಿಯಾಯಿನ ನೆಲೆ ಇಜ್ಜಾಂಡು ಆಕಲು ಪಿಲಾರ್ದ ಪಂಜಂದಾಯನ ಕ್ಷೇತ್ರಕ್ಕೆ ಪೋದು ಅವಳು ಪಂಜಂದಾಯನ ಆ ಜಾಗೆಡ್ದು ಪಿದಾಯಿ ಪಾಡ್ದು ಆಕಲು ಅಲ್ಪ ನೆಲೆ ಆಯರಿಗೆ ಆ ಪೊರ್ತುಡು ಪಂಜಂದಾಯೆ ಕೊರಗಜ್ಜೆ ನಡೆಪೋದು ದೂರು ಕೊರದು ಎಂಕ್ ಮುಲ್ಪ ಉಂತ್ಯಾರ ಅವಕಾಶ ಮಂತು ಕೊರಡು ಇರುವೆರ ಅರಸುಲೇನು ಮುಲ್ಪಾಡ್ದು ಕಡಪುಡ್ದು ಕೊರಡು ಅಂದು ಕೆನ್ನಾಗ ಇರುವೆರ ಅರಸುಲ್ನ ಬಗ್ಗೆ ತೆರಿನ ಕೊರಗಜ್ಜೆ ಮಾಯದ ಒಂಜಿ ಪೆತ್ತನ ಸೃಷ್ಟಿ ಮಂತದ್ದು ಈ ಅರಸು ದೈವಲು ಓಲು ನಿಲೆಯಾದ ಉಂತುದ್ಯಾರ ಅಲ್ಪ ಪೋದು ಐನ ಕಡ್ತೇರಿಗೆ ಕಡ್ಪುನಾಗ ಅರಸು ದೈವಲು ಅಲ್ಪಾಡ್ದು ಜತ್ತದು ಬತ್ತದು ಈ ಬಲ್ಯದ ಮಣ್ಣಿಗೆ ಬತ್ತೇರಿಗೆ ಬಲ್ಯದ ಮಣ್ಣಿಗೆ ಬಂದಾಗ ಈ ದುಂಬು ಈ ಭೂಮಿ ಜೈನರನ್ನ ಸ್ವಾಧೀನ ಹೊಡೆಯುತ್ತೇನೆ ಜೈನರನ್ನ ಕಾಲೋಡು ಅಲ್ಪದ ಹಿರಿಯರು ಈ ಬಲ್ಯದ ಧರ್ಮಚಾವಡ್ಡಿ ಇತ್ತೇರು ಅಡೆಬತ್ತನ ಅರಸು ದೈವಲು ಪರಿಯರ ನೀರು ಕೆಂಡೇರಿಗೆ ಪರಿಯರ ನೀರು ಕೆನ್ನ ಪೊರ್ತುಡು ಪೊಂಜೋ ಉಲಾಯಿಪೋದು ನೀರು ಕೊಣದರಂದು ಪೋನಾಗ ಅರಸು ದೈವಲು ಮಿತ್ತು ಗುಡ್ಡ ಬರ್ತದು ಅಲ್ಪ ಏರುನ ಕೊಡಿಕ್ಕಲ ಒಯ್ಪುನ ಬಂಡಿಗಳ ಜಾಗೆಜ್ಜಿಂದ ಪಂಡದು ಕೊಂಡಾಣದಂಚಿ ದೃಷ್ಟಿಪಾಡಿಯರಿಗೆ ಕೊಂಡಾಣದಲ್ಪ ದೃಷ್ಟಿಪಾಡಿನಾಗ ಕೊಂಡಾಡು ಮೂವೇರು ಸತ್ಯಲು ಅಪಗನೇ ಅಲ್ಪ ನೆಲೆ ಆದಿತ್ತೇರು ನನ್ನ ಇಡೆ ಬತ್ತನ ದಾಂಡ ಅರಸು ದೈವಲು ಮುಲ್ಪದ ದಾಂಡ್ಲ ಅನಾಹುತ ಒಂದು ಪಂಡದು ವೈದ್ಯನಾಥೆ ಈ ಮಣ್ಣಿಗೆ ಬತ್ತದು ಅರಸು ದೈವಳ್ಳ ಪ್ರಾರ್ಥನೆ ಮಂತೆಗೆ ದಾದಂದು ಪಂಡ ನಿಕ್ಲೆಗೆ ಮುಲ್ಪ ಉಂತೆರ ಸ್ಥಳಾವಕಾಶ ಇಜ್ಜಿ ಮುಲ್ಪರ್ದೊಂಜಿ ಪಗರಿ ಬಿಡುಕ ಆ ಓಲು ಜಾಗೆಗೆ ಬೂರುಂಡ ಅಲ್ಪ ಬೋದು ನಿಕ್ಲು ನೆಲೆ ಆವಡು ಒಂದು ಆ ಕಾರಣ ಅದು ಅರಸುಲು ಮುಲ್ಪರ್ದ ಪಗರಿ ಬುಡಿಯರಿಗೆ ಅವು ಉದ್ಯಾವರ ಮಾಡದಾಡಿಗೆ ಪೊಡ್ಡು ಬೂರ್ನಿಗೆ ಅವಳು ಅರಸುಲು ಮಾಡಗಟ್ಟ ಒಂದು ವೈದ್ಯನಾಥನ ಮಂತ್ರಿಯಾದ ನೇಮಕ ಮಂತೊಂದು ಅಲ್ಪ ನಿಲಯ ಎಂದು ಒಂಜಿ ಐತಿಹ್ಯ ಅಂಚನೆ ಮುಲ್ಪ
ಈ ನೀರು ಪತ್ತೊಂದು ಬತ್ತಿನ ಹಿರಿಯರ್ದಾದವಂತೇರನ್ನು ಬಂಡ ಬತ್ತಿನ ಇರುವೆರು ದೈವಲು ಆಕ್ಲೆಗೆ ಮನುಷ್ಯ ರೂಪಡು ಬತ್ತಿದಿತ್ತೇರು ಆಕಲು ಮುಲ್ಪ ತೋಜ್ಜೇರು ಬೇರೆಂದು ದಾನೆ ಆತನಂದು ಬಣ್ಣದ ಪ್ರಶ್ನಾರೂಪಡು ಚಿಂತನೆ ಮನ್ಪುನಾಗ ಬೈದಿನಿ ಅರಸುಜ ಇವಲು ಆಕ್ಲೆ ಮುಲ್ಪ ಮಾಡ ಸಾನ ಕಟ್ಟಾವಡು ಬೊಕ್ಕ ನೇಮನೇರಿ ಮಂತದು ಈ ಜಾಗೆನ ಆಕ್ಲೆ ಆರಾಧನೆ ಮನ್ಪಡು ಒಂದು ತೋಜಿಣಿಗೆ ಆ ಪ್ರಕಾರ ಆಕ್ಲ ಆರಾಧನೆ ಮಂತೊಂದು ಕೆಲವು ವರ್ಷ ಇತ್ತೇರು ಕ್ರಮೇಣ ಆಕಲ್ನ ಸಂತತಿ ನಿಸ್ಸಂತತಿ ಆನಾಗ ಆಕಲು ಈ ಬಲ್ಯದ ಬಾಳಿಕೆದ ಸಂಸಾರಗು ಎಂಕ್ಲನ ಹಿರಿಯ ಆಕ್ಲೆಗೆ ಈ ದಯೋಲೆಲ್ಲ ಮುಲ್ತ ಭೂಮಿಲ್ನ ದಾನ ಮಂತೇರು ಅಂಚ 5 ತರುವಾಯ ಎಂಕಲ್ನ ಹಿರಿಯ ಆಕಲು ಈ ದೈವದೇವರನ್ನು ಮಾತ ಆರಾಧನೆ ಮಂತೊಂದು ಮುಲ್ಪ ಇರುವೆರ ಅರಸುಲ ತಂದೆ ವೈದ್ಯನಾಥೆ ಮಹಿಷಂದಾಯೆ ಕೊರತಿ ಗುಳಿಗೆ ಬೊಕ್ಕ ನಾಗದೇವರನ ಸಾನ್ನಿಧ್ಯಲುಂಡು ನಾಗದೇವರನ ಸಾನ್ನಿಧ್ಯನು ಒಂದೇಗ 4 ವರ್ಷಕ್ಕೂ ತುಂಬು ಎಂಕಲು ಜೀರ್ಣೋದ್ಧಾರ ಮಂತದ್ದು ಐತ ಬಗ್ಗೆ ಬ್ರಹ್ಮಕಲಶ ಆತಂಡು ಇನಿ ಅರಸು ದೈವಲ್ನ ಸಾನ್ನಿಧ್ಯದ ಬೊಕ್ಕ ಧರ್ಮಚಾವಡಿದ ಸಾನ್ನಿಧ್ಯದ ಶಿಲಾನ್ಯಾಸ ಕಾರ್ಯಕ್ರಮನು ಉಚ್ಚಿಲ ಬ್ರಹ್ಮಶ್ರೀ ನೀಲೇಶ್ವರ ಪದ್ಮನಾಭ ತಂತ್ರಿಲು ಆರ್ನ ದಿವ್ಯ ಹಸ್ತಡು ಮಂತದು ಕೊಡ್ತೇರು ನನ್ನ ಮಿತ್ತಿಗೆ ಮುಲ್ಪ ಮಾತ ನಡಪುನ ಜೀರ್ಣೋದ್ಧಾರದ ಕೆಲಸ ಕಾರ್ಯಲು ಭಾರಿ ಪೊರ್ಲುಡು ನಡತದು ನನ್ನ ಬೇಗನೆ ಬ್ರಹ್ಮಕಲಶ ಮುಲ್ಪ ನಡಪಡು ಐಕ್ ಮಾತೆರ್ನ ಊರ್ದ ಪರ ಊರ್ದ ಕುಟುಂಬಸ್ಥರ್ನ ಮಾತ ಸಹಾಯ ಸಹಕಾರನು ಎಂಕಲು ಕೇನೊಂದುಲ್ಲ